ಲೋಕಕ್ಕೂ ದಾಂಪತ್ಯ ಜೀವನದ ಒಂಜಿ ಇಂದು ಕೊರ್ಪುಣೆ ಏರಂದು ಬಂಡ ಉಮಾ ಮಹೇಶ್ವರ ಎತ್ತರಡುಂಡು ತುಲೆ ದೇವಸ್ಥಾನ ಪಂಡ ಸಂಸಾರಡು ಎತ್ತರಗ ಪೋಡತ್ತಂದೆ ಮಿಸೈಲ್ ಬಾಂಬು ಅವು ಪೂರ ಮಾತ್ರ ಎತ್ತರಗ ಪೋಪುಣೆತ್ತು ಏತು ಎತ್ತರಡಿತ್ತಿನ ಹಾಕೊಂದಿಲ್ಲ ಅಂದ ಅವು ನಮ್ಮ ದೇಶದ ವಿಶೇಷತೆ. ನಮ್ಮ ಮೂಲ ಬ್ರಹ್ಮಕಲಶ ಒಂದುಂಡು, ಅಷ್ಟ ಬಂಧ ಒಂದುಂಡು, ಅಷ್ಟ ದಿಕ್ಕಿಡದ ಬತ್ತನಂಚಿನ ದುಷ್ಟ ಶಕ್ತಿಲಿನ ಬಂಧನ ಮಲ್ತದು ಎಂಕ್ಲಿನ ಸಾಂಸಾರಿಕ ಜೀವನೋಡು ಎತ್ತರಗ ಗುಣಲ ಅಂದು ಉಮಾಮಹೇಶ್ವರ ದೇವಿಯರನ್ನ ಅಷ್ಟ ಬಂಧ ಅಂಡ್ ನನ್ನೊಂಜಿ ಕೋಡಿಟ್ಟು ತೂಗೊಂಡ್ಲೆ ಟಿ ವಿಡು ತೂಯರ ಗೊತ್ತಿಜ್ಜಿ ಹೊಡೆದೇ ಹೊಡಿತೇವೆ ಬಡದೇ ಬಡಿತೇವೆ, ಯಾವುದಕ್ಕೂ ಬಗ್ಗುದಿಲ್ಲ ಯಾವುದಕ್ಕೂ ತಗ್ಗುದಿಲ್ಲ, ಕಾರಣ ಗೊತ್ತಿಜ್ಜಿ. ಮಿಸೈಲ್ದಲ್ಲ ತನ್ನ ತೆಗಿಬೋದು, ಮಿತ್ತಿಡದು ಬಿಡ ಅದನ್ನೆತ್ತು ಐತಾತೆಗೆಲ್ಲ ಕೊಂದುಬೋದು, ಡ್ರೋನ್ ದಾಳಿ ಮಲ್ಪುಣೆತ್ತು ಪೂರ ಮನಸ್ಸು ಸುರೂತ ಯುದ್ಧ ಶುರುವಾಪಣೆಗಳು ಬಂಡ ಬಂದಲೇ ಮನಸ್ಸುಡು. ರಡ್ ಇಸ್ರೇಲ್ದ ಅಧ್ಯಕ್ಷರು, ಅಮೆರಿಕದ ಅಧ್ಯಕ್ಷರು, ಇರಾನ್ದ ಅಧ್ಯಕ್ಷರನ್ನ ಮನಸ್ಸುಡು ಶುರುವಾಯಿನ ಯುದ್ಧ ಇನ್ನು ಏತೋ ಕೋಟಿ ಜನಗಳಿಗೆ ಜೀವನ ಇಜ್ಜ ಲೆಕ್ಕ ಮಲ್ತಾನೆ. ಅದಕ್ಕೋಸ್ಕರ ಈ ಮನಸ್ಸು ಜೀವನಡು ಒಣಸ್ಸದ ಇರದಿಲ್ಲ ಹೆಚ್ಚ ಮುಖ್ಯ. ದುಂಬುದ ಕಾಲಡು ನಮ್ಮ ರಾಜೀವಣ್ಣೆ ಪುರ ಉಳ್ಳೇರು ಆಗಲೇ ಗೊತ್ತು. ದುಂಬುದ ಕಾಲಡು ಒಣಸುಗಂತೆ ಬಂಗ ಎತ್ತನು ಅಂಡ ಮನಸ್ಸು ಎಡ್ಡೆ ಎತ್ತನು ಮಣ್ಪೇರು ಈತೆ ದೇವ್ರದಟ್ಟು ಒಣಸ್ಸಿಗೆ ದಾಲ ತೊಂದರೆ ಅಜ್ಜಿ ಮನಸ್ಸು ಹಾಳಾವನ್ನುಂಡು. ಅದಕ್ಕೋಸ್ಕರ ಒಂಜಿ ಪ್ರವಾಸಕ್ಕೆ ಪೋಪು ಲೆಕ್ಕಲಜ್ಜಿ ಅಲ್ತ ಬರ್ಪು ಲೆಕ್ಕಲಜ್ಜಿ ಈತ ಪೂರ ಆಣಗಲ ನಮ್ಮ ತುಳುನಾಡಿಡ್ದು ಪೋಯಿನ ಪ್ರತಿ ಒರಿಯಲ್ಲ ವಾ ರಾಷ್ಟ್ರಡೆ ಇಪ್ಪಾಡು ಅವಳು ದಾಳ ಅಪಾಯ ಬತ್ತನದಾಂಡ ಎನ್ನುನೇ ಏರಿನಂದು ಬಂಡ ಬಂದುಲೆ ನಮ್ಮ ಊರ್ದ ನಮ್ಮ ಸೀಮೆದ ದೇವಸ್ಥಾನದಾಯನ ಉಮಾಮಹೇಶ್ವರ ಕಾಪುಲ ಕುಟುಂಬದ ದೈವ ದೇವರೆನ್ಲ ಮೂಲ ದೇವರೆನ್ಲ ಎನ್ನುನೆ ತಂದೆ ಬೇತೆ ಏರೆನ್ಲ ಎನ್ನು ಜೇರು ಅವು ವಿಶೇಷ. ಮುಳ್ದಲ ಉಬಾರ್ಡದಲ್ಲ ತೊಂದರೆ ಹಣ್ಣದಾಂಡ ಮಲಂಗಲ್ಲುಡದಲ್ಲ ಮರಗಡ ತೊಂದರೆ ಹಣ್ಣದಾಂಡ ಏರೆಗಂಡ್ಲ ಫೋನ್ ಮಲ್ತು ಪಣ್ಣೊಲಿ ಅಣ್ಣ ಇಂಚೆ ಇಂಚೆ ಆತನ ರಾಜ್ಯ ಅಣ್ಣದಾಯ್ತಣ್ಣ ವ್ಯವಸ್ಥೆ ಅಲ್ಪಳಿಂದು ಅಂಡ ಮಿತ್ತು ವಿಮಾನ ಪೋಯಿ ನಡೆದು ಬಕ್ಕ ಪೈಲಟ್ ವಿಮಾನ ಹಾಳಾತನಂದು ಬಂಡ ದಾಯ್ತಾನ ಪೆರಾಪು ಏತೋ 1000 ಕಿಲೋಮೀಟರ್ ಪೋದಾತಂಡು ಪೋದಾಪುಣ್ಯ ಪೈಲಟ್ ಬಂಡೆಗೆ ವಿಮಾನ ಕಂಟ್ರೋಲ್ ತತ್ತೊಂದುಂಡು ಒಟ್ರಾಸಿ ಹೋಗೊಂದುಂಡು ನಿಖಲ ಜಾಗ್ರತೆ ಮಲ್ತೊಂಡ್ಲಿ ಎಂಕನ ಜಾಗ್ರತೆ ಮಲ್ತೊಲಿ ಪಂಚಾಯತ್ ಅಧ್ಯಕ್ಷರಿಗೆ ಫೋನ್ ಮಲ್ಪೆರಾಪುಂಡ, ಶಾಸಕರಿಗೆ ಫೋನ್ ಮಲ್ಪೆರಾಪುಂಡ, ಕುಟುಂಬದಾಗ್ಲಿಗೆ ಫೋನ್ ಮಲ್ಪೆರಾಪುಂಡ. ಓ ಉಳಜ್ಜಿ ಮಾತೆರ್ಲ ಬೆಲ್ಟ್ ಪಾಡನ್ನೇ ಪಕ್ಕದಗುಳ್ಳುದು ಪರಕೆ ಬಂಡ್ರೇ ಶುರು ಮಾಡ್ತಾನೆ. ಕೆಲವುದಕ್ಲು ರುದ್ರಾಭಿಷೇಕ ಬಂಡೇರು, ಕೆಲವುದಕ್ಲು ರಂಗಪೂಜೆ ಬಂಡೇರು, ಕೆಲವುದಕ್ಲು ಭೂತ ಪೂಜೆ ಬಂಡೇರು. ಸೈಯರ ರೆಡಿ ಆಯ್ನಕ್ಲು 10 ರೂಪಾಯಿದ ಕುಂಕುಮಾರ್ಚನೆ ಮಾತ್ರ ಬಂಡೇರಿಗೆ ಪೋಂಡ ಪಾಡು ಮಿತ್ತಾಂಡದಾಣೆ ತೀರ್ಥಾಂಡದಾಣೆ ಈತ ಅನಗಳ ವರ್ತಿ ಪೊಣ್ಣು ಕೆಬಿಕ್ ಇಯರ್ ಫೋನ್ ಒಂದು ಸಿನಿಮಾದ ಪದ್ಯ ಪಣೊಂದು ಅಲ್ಲಿಗೆ ನೀನೇ ನನಗೆಲ್ಲ ನೀನಿ ಬಾಕಿದಕ್ಲು ಬಂಡೇರು ಎಂಕಲ ಪಡಕೆ ಬಂದುಂಡು ಮುಳು ಕರ್ಮಣಿನ್ನ ಈ ಬರ್ತುಗಳ ಈ ನೀನೇ ಪಣೊಂದುಲ್ಲ ತಯ್ಯರ್ ನಿನ್ನ ಅಮ್ಮೇನು ಆತನಗ ಅಲ್ಲಿ ಬಂಡಲ್ಲಿಗೆ ಎನ್ನ ಅಮ್ಮೇನಿ ಯಾರ ಪೈಲೆಟ್ ಅರೆ ಗೊತ್ತುಂಡು ಪಿರಾಡು ಮಗಳುಳ್ಳಾಳು ಏರು ಸೈತೇರಿನ್ಲಾವು ಎನ್ನ ಮಗಳು ಸೈಯರವಲ್ಲಿಂದು ಕರೆಕ್ಟ್ ಜಾಗೆಡ ವಿಮಾನ ಜಪಡವಲ್ಲ ಬಣ್ಪುಣಂಚಿನ ವಿಶ್ವಾಸ ಉಂಡು. ಅಂಚಿನ ವಿಶ್ವಾಸನ ಉಮಾಮಹೇಶ್ವರ ದೇವರಡ ದೀಲ ಬಣ್ಪುಣಂಚಿನ ನನತ್ತ ಜನರೇಷನ್ ನಮ್ಮ ಮೂಲ ಸಂಸ್ಕಾರನ ಕಲ್ಪವಡತ್ತಂದೆ ಐಕವೇ ಈಶ್ವರ ದೇವಸ್ಥಾನಕ್ಕೆ ಒರಿಯೊರಿ ದೇವರಿಗೆ ಒಂಜೊಂಜಿ ಇಷ್ಟ ನಮಕ್ಕಿತ್ತು ಲೆಕ್ಕನೆ. ಕೆಲವುದಕ್ಲೆ ಗೋಬಿ ಮಂಚೂರಿ ಇಷ್ಟ, ಕೆಲವುದಕ್ಲೆ ಪನೀರ್ ಮಸಾಲ ಇಷ್ಟ. ದೇವರೆಗಳ ಸೂರ್ಯಗೆ ಫಲ ನಮಸ್ಕಾರ ಇಷ್ಟಗೆ ನಮಸ್ಕಾರ ಪ್ರಿಯೋ ಭಾನು, ಅಭಿಷೇಕ ಪ್ರಿಯೋ ಶಿವ, ಶಿವಗೆ ಅಭಿಷೇಕ ಇಷ್ಟ, ವಿಷ್ಣುಗೂ ಅಲಂಕಾರ ಇಷ್ಟಗೆ. ಐಕೆ ಸತ್ಯನಾರಾಯಣ ಪೂಜೆ ಏತ್ ಅಲಂಕಾರ ಮಲ್ಪುವ ಅವು ಆತ ಮುಖ್ಯ. ಈಶ್ವರ ದೇವರಿಗೆ ಮೂಜಿ ಇರತ್ತ ಒಂಜಿ ಬಿಲ್ವಪತ್ರೆ ತ್ರಿದಳಂ ತ್ರಿಗುಣಾಕಾರಂ ತ್ರಿನೇತ್ರಂಚ ತ್ರಿಯಾಯುಧಂ ತ್ರಿಜನ್ಮ ಪಾಪ ಸಂಹಾರಂ ಏಕ ಬಿಲ್ವಂ ಶಿವಾರ್ಪಣ. ಹೌದಾ ಈ ಮೂಜೆ ಇರತ್ತ ಬಿಲ್ವಪತ್ರಗೆ ಈಶ್ವರಡ ಖುಷಿ ಆಗೋದು. ಮಲ್ಲ ಇರೇಂದಂಡ ಮುಂಡಿ ದಜ್ಜ ಬಾರೆ ದಜ್ಜ ಅವು ಮೂಜಿ ಇರತ್ತನೆ ದಾಯಿ ಅಂದು ಓಡ ಇನ್ನು ನನ್ನತ ಜೋಕ್ಲಿಗೆ ಆ ಮೂಜಿ ಇರತ್ತ ಅರ್ಥ ಇಂಚಿನ ಪಾಪ ಭೀತಿ ಪಾಪದ ಕೆಲಸ ಮಲ್ಪಂಡ ಪೋಡಿಪು ಮಗ ದೈವ ಪ್ರೀತಿ ದೇವರಿನ ಪ್ರೀತಿಡು ನಂಬು ಪ್ರೀತಿಡು ನಂಬನ ಪ್ರಹ್ಲಾದಕ್ಕೆ ಕಂಬಡ್ದು ಬತ್ತೆ ಆಯ್ನ ಅಮ್ಮೆ ಕೇಂಡೆ ಈ ಕಂಬದಲ್ಲಿದ್ದಾನ ನಿನ್ನ ಹರಿ ಇದ್ದಾನೆ, ಈ ಕಂಬದಲ್ಲಿದ್ದಾನ ನಿನ್ನ ಹರಿ ಇದ್ದಾನೆ, ಈ ಕಂಬದಲ್ಲಿದ್ದಾನ ಇದ್ದಾನೆ ಪುಡಾನಾಗ ದೇವರು ಬತ್ತೇರು ಭಕ್ತಿಗೆ ಪ್ರೀತಿಡು ನಂಬು ನಡೆದವರ ಇತ್ಯದ ಜೋಕುಲ್ಡ ಈ ಕಂಬದಲ್ಲಿದ್ದಾನ ಹರಿ ಇಂದುಪುರ ಕೇಳಿನ ಪ್ರಶ್ನೆಯಲ್ಲಿ ಇಜ್ಜಿ ವಾಟ್ಸಪ್ಪಲ್ಲಿ ಇದ್ದಾನೆ, ಫೇಸ್ಬುಕ್ಕಲ್ಲಿ ಇದ್ದಾನೆ, ಇನ್ಸ್ಟಾಗ್ರಾಮಲ್ಲಿ ಇದ್ದಾನೆ, ಡ್ರಗ್ಸ್ ತಗೊಳ್ತಾನ ಇದ್ದಾನೆ. ನರಸಿಂಹ ದೇವರು ಬರೆಯ ಸಾಧ್ಯ ಇಜ್ಜಿ ಪೊಲೀಸ್ ಆಫೀಸ್ದಾಗಲೇ ಹೊರಡದು. ಐಕೆ ಪಾಪ ಭೀತಿ ದೈವ ಪ್ರೀತಿ ದೇವರಿನ ಪ್ರೀತಿಡು ನಂಬಲ ಸಂಘ ನೀತಿ ನಮ್ಮ ಮಾತೆರ್ಲ ನರಮಣಿ ಒಂಜೆ ಪಣ್ಪುಣಂಚಿನ ನೀತಿ ಇದ್ರೆ ಮಾತ್ರ ನೀನು ಮಾನವ ಜಾತಿ, ಇಲ್ಲದಿದ್ರೆ ಹುಚ್ಚುಕೋತಿ. ಅದಕ್ಕೋಸ್ಕರ ನನ್ನತ್ತ ಜೋಕ್ಲೆಗೆ ಅವಳಾಯ್ತೆ ಜೋಕ್ಲೆ ಪರೀಕ್ಷೆದ ಸಮಯ
10ನೇ ಕ್ಲಾಸ್ ತಕ್ಲಿಗೆ ಮುಳಿಪಾಯರು 10ನೇ ಕ್ಲಾಸ್ ತಕ್ಲಿಗೆ ಇಂದು ಪೂರ ಇಜ್ಜಿ ಬ್ರಹ್ಮಕಲಶಪುರ ಲಾಸ್ಟ್ ದಾನಿ ಎಲ್ಲ ಬರುವಿರದನ್ನ ಪ್ರತಿಷ್ಠಿತ ಪಗಾತನ ದಯಪಂಡ 10ನೇಗೆ ಬತ್ತಿ ಬೆಟ್ಟಿಗೆ ಜೋಕಲಿಗೆ 10ನೇ ಒಟ್ಟಿಗೆ ನಂಕಲ 10 ಉಂಡು ದಯಪಂಡ 10th ತಕ್ಲೇನು ಕಡಪುಡ್ಜ ನಮ್ಮ ಓಡೆಗಿಲ್ಲ ಈ ವರ್ಷ 10th ಈ ವರ್ಷ 10th ಈ ವರ್ಷ 10th ಎಂಜಿನಾನ ದೇವರಿಗೆ ಗೊರಿಯ ಗೊತ್ತು ದಯಮಲ್ತು ಏನು 10th ಜೋಕಲ್ನ ಅಪ್ಪೆ ಮಾಡಬಣ್ಪೆ ಪೊಕಾಡೆ ಕೊರೋನಾಡದು ಜಾಸ್ತಿ ಪೋಡಿ ಪಾದಿ ಹೊಡಿಚಿದ್ದು ಆಳ ಆಯರಜ್ಜಿ 10ನೇದು ಎನ್ನ 10ನೇ ಕ್ಲಾಸದ ಮಾರ್ಕಗೆ ಎಂಟ ನಿಕ್ಲು ತರದಿರ್ಗುವ ರಂಬಿಯನ್ಲ ಎತ್ತಾನೆ ಎಂಕ್ಲು ಮುಳ್ಳು 10ನೇ ಕ್ಲಾಸ್ದ ಪ್ರಿಪರೇಟರಿ ಗಣಿತಡು 108 ಈ 4 ಮಾರ್ಕದನೇ ನಿಕ್ಲು ತಲೆಂಗಲ್ಲೆಕ್ಕ ರಾಜೀವಣ್ಣೆ ಪ್ರಾಯೋಜಕತ್ವ ಮಲ್ತದ ಕಾರ್ಯಕ್ರಮಕ್ಕೆ ಏನೊಂದುಲ್ಲರಂದಂಡ ನಮ್ಮ ಜೋಕಲಿಗೆ 40 ಯಾವಂದ ಪೊಕಾಡೆ ಜಿಂಡದ್ದ ಆಯ್ಗೆ 100 100 100 100 ಈ 100 ದೆತ್ತು ಜಿಂಡ ಆತೇ ಬಂಡು ಮಗ ಏರೇರ್ನ ತೋಟಗೂ 100 ಹೊಡ್ಚಿ ಮಧ್ಯರಾತ್ರಿ ಏರೇರ್ನ ಅಂಗಡಿಗೆ 100 ಹೊಡ್ಚಿ 100 ದೆತ್ತು ಜಿಂಡ ಆತೇ ಬಂಡು ಅವು ಜೀವನದ ವಿಷಯನೇ ಬೇತೆ ಅದಕ್ಕೋಸ್ಕರ ನಮ್ಮ ಜೋಕುಲು ಇನಿಕ್ಲ ಸಮಾಜ ಕೂಡ ಓದು ನೆಂಚಿನ ಮಂಡಲಿ ಬ್ರಿಟಿಷರು ನಮ್ಮನ್ನು ಆಳಿದರು ಮೊಘಲರು ನಮ್ಮನ್ನು ಆಳಿದರು ಕುಶಾಣರು ನಮ್ಮನ್ನು ಆಳಿದರು ಅವರು ನಮ್ಮನ್ನು ಆಳಿದ್ದು ನಾವು ಅವರನ್ನು ಇಟ್ಕೊಂಡು ನೇಲಿದ್ದು ಕೊನೆಗೆ ಕೆಳಗೆ ತಾಳಿದ್ದು ಆ ರಾಜ ದಂಡೆತಿ ಬಂದ ಈ ರಾಜ ಕೊಂಡೆತಿ ಹೋದ ದೇನೇ ನಡತ ಜೋಕುಲು ಓದೊಂದುಲ್ಲತ್ತ ಅಂದೆ ಸ್ವಾಭಿಮಾನಡು ಬದುಕೊಡು ಯಾಕೆ 3G ಬರಡು 2G ಬರಡು 5G ಬರಡು ಅಜ್ಜಿಯರು ಅಜ್ಜಯ್ಯರು ಅಪ್ಪಯ್ಯರು ಅಮ್ಮಯ್ಯರು ಈ ಗುರ್ತ ನಮ್ಮ ಜೋಕ್ಲಿಗೆ ಬರೋಡತ್ತಂದೆ ಹೂವ ಒಂಜಿ ನೆತ್ತ ನನಲ ಯಾಪ ಸುರುಮಲ್ತೀಜರು ತುಲೆ ನನತೆ ಸುರುಮಲ್ಪೇರು ಅವು ಬಂಜಿದೊಲೆ ಬಾಲೆ ಮೂಜಿ ತಿಂಗಳ ಅನಗಣೆ ಎಂಕ್ಲ ಆನ್ಲೈನ್ ಸುರುಮಲ್ಪುವ ಬ್ಲೂಟೂತ್ ಆನ್ ಮಲ್ತು ಬಂಜಿದ ಮಿತ್ತು ದೀಂಡಾಂಡು ABCD ಬಾಲೆಗೆ ಬಂಜಿದೆ ಬರ್ಪುಂಡು ಬೊಕ್ಕ ಪುಟ್ಟನಗ ಬಾಲೆ ಬುಲ್ಪುಜಿ ಟ್ವಿಂಕಲ್ ಟ್ವಿಂಕಲ್ ಲಿಟಲ್ ಸ್ಟಾರ್ ಪಣೊಂದೇ ಪುಟ್ಟುಂಡು ಬಂಡ ಐಕಲ ಪೀಸು ಕಟ್ಟದವ್ರ ಪಣಮ್ಮ ದೊಡ್ಡ ನನಗೆ ಅರ್ಜೆಂಟ್ ಆವಡತ್ತ ಬೇಗ ಬೇಗ ಕಲ್ಪೋಡು ಬೇಗ ಬೇಗ ಕೋರ್ಸ್ ಕಂಪ್ಲೀಟ್ ಮಾಡ್ಕೊಡು ಬೇಗ ಬೇಗ ಬೇಲೆ ತಿಕ್ಕೊಡು ಬೇಗ ಬೇಗ ಮದುವೆ ಆವಡು ಬೇಗ ಬೇಗ ಡೈವರ್ಸ್ ಆವಡು ಬೇಗ ಬೇಗ ಸೈಯೋಡು ಇನ್ನಿತ ಮಾನಸಿಕ ತಜ್ಞರು ಬಣ್ಪುಣೆ ಬಾಲ್ಯನ ಅನುಭವಿಸ್ಯಾರ ಬಿಡೊಂದಿಜ್ಜಾರ ನಿಕ್ಲೆ ಜೋಕ್ಲೆಗೆ ಎಂಕ್ಲೆ ಆಜಿ ವರ್ಷ ಮುಟ್ಟ ಎಂಕ್ಲೆಗೆ ಮಗ್ಗಿ ಬಾಯ್ಪಾಟ ಮಲ್ಪೊಂದು ಪಂಡ ದಿಪ್ಪ ಅಂದು ಬೊಗ್ಗಿಗೆ ನುಪ್ಪು ಪಾಡೊಂದು ಪಂಡ ದಿಪ್ಪ ಆತಿ ಒತ್ತಡ ಜಾಸ್ತಿ ಆವೊಂದುಂಡಿನಿ ಅಂಚಾದ ಹೈಯೆಸ್ಟ್ ಡಿಪ್ರೆಷನ್ ಕಾಯಿಲೆ ಡ್ರಗ್ಸ್ ಗಾಂಜಾ ಎಂಕ್ಲೆಲ್ಲಿ ಪುನಗ ಬ್ಯಾಗ್ ಓಪನ್ ಮಲ್ತು ತುಂಡ ಬಂದುಲೆ ಪುಳಿಂಕ ಟೈಪು ಸಾಂತಾನಿಪ್ಪು ಪೇರಂಗ ಇಪ್ಪು ಇನಿ ಆಜಿನ 7ನೇ ಕ್ಲಾಸ್ದ ಜೋಕುಲ್ಡ ಇಂದುದೆತ್ತು ತೂನಗ ಚೂರಿ ದಿಕ್ಕೊಂದುಂಡು ಡ್ರಗ್ಸ್ ದಿಕ್ಕೊಂದುಂಡು ಅಮಲು ಪದಾರ್ಥ ದಿಕ್ಕೊಂದುಂಡು ಅಂದಾಂಡ ಆಲೋಚನೆ ಮಲ್ಪುಳೆ ನಮ್ಮ ಸಮಾಜ ಒಡೆಗೆ ಹೋಗುಂದುಂಡು ಐಕ್ಯ ಬ್ರಹ್ಮ ಕಲಶ 16 ವರ್ಷಗಳ ನಿಕ್ಲು ಒಟ್ಟಾಲೆ ನಿಕ್ಲು ಒಟ್ಟಾದ ನಿಕ್ಲ ಭಕ್ತಿ ನೆಂಕು ಮುಟ್ಟಾಲೆ ಯಾಕೆ ನಮ್ಮ ಉಮಾಮಹೇಶ್ವರ ಕ್ಷೇತ್ರಡುಲ್ಲ ಫ್ಲೈಓವರ್ ಆವೊಂದುಂಡು ಫ್ಯಾಕ್ಟ್ರಿಲು ಆವೊಂದುಂಡು ಮಾರ್ಗಲು ಅಗೆಲ ಆವೊಂದುಂಡು ಕುಟುಂಬ ವ್ಯವಸ್ಥೆ ಒಡೆಗೆ ಬಂದುಂಡು ತೂಕ ಒಂದು ಸರ್ತಿ ಕುಟುಂಬ ವ್ಯವಸ್ಥೆ ಮಾತ್ರ ಐಕ್ಯ ಶ್ರೀಕೃಷ್ಣ ಪರಮಾತ್ಮೆ ಭಗವದ್ಗೀತೆ ಪಣ್ಣೆ ಗ್ಲಾನಿರ್ಭವತಿ ಭಾರತ ಯಾನ ಭಾರತಡ ಅವತಾರ ಮಲ್ತೊಂದು ಬರ್ಪೆ ದಯ ಗ್ಲಾನಿರ್ಭವತಿ ಅಮೇರಿಕಾ ಅಂದು ಬಣ್ತೊಲೆ ಎತ್ತ ಟ್ರಂಪ್ ಇತ್ತೆತ್ತ ಗ್ಲಾನಿರ್ಭವತಿ ಚೀನಾ ಅಂದು ಬಣ್ತೊಲಿ ಗ್ಲಾನಿರ್ಭವತಿ ಇಸ್ರೇಲ್ ಅಂದು ಬಣ್ತೊಲಿ ಮಲ್ಲ ಮಲ್ಲ ತಂತ್ರಜ್ಞಾನ ಇತ್ತಿನ ತಾಕಲ್ಡ ದಾಯ ಭಾರತ ಅಂದೆ ಬಣ್ಣೆ ಎಂಕ ತಂತ್ರಜ್ಞಾನದ ದೇಶ ಅಗತ್ಯಜ್ಜಿ ಎಂಕ ಮಂತ್ರಜ್ಞಾನದ ಮೂಲಕ ಬ್ರಹ್ಮಕಲಶ ಆಪುಣಂಚಿನ ದೇಶ ಬೋಡು ಐಕ್ಕೋಸ್ಕರ ಏನು ಭಾರತದ ಜನನ ಮಲ್ತೊಂದು ಬರ್ಪೆ ಅವತಾರ ಮಲ್ತೊಂದು ಬರ್ಪೆ ಐಕ್ಯ ಭಾರತನ ವಿಶ್ವಗುರುಂದಲೆತ್ತೀನಿ ಭಾರತನ ವಿಶ್ವಗುರುಂದಲೆತ್ತೀನಿ ಅತ್ಯಂತ ಎಡ್ಡೆ ಫ್ಯಾಮಿಲಿ ವ್ಯವಸ್ಥೆ ಉಂಡು ಮೊಲು ಅಂಡ ಇನಿ ಅವು ದೂರ ಒಂದುಂಡು ಕಲಿತುಕೊಳ್ಳುವುದಕ್ಕಾಗಿರುವುದನ್ನು ಕಳೆದುಕೊಳ್ಳುವುದಕ್ಕಾಗಿ ಬಳಸ್ತಾ ಇದ್ದೇವೆ ಅರ್ಜೆಂಟ್ 1,000 ಮೀಟರ್ದ ರೇಸ್ ನಮ್ಮ ಜೋಕ್ಲೆಗೆ ಬೇಗ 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 ಫಸ್ಟ್ ಬಲ ನನ್ನ ಫಸ್ಟ್ ಬಲ ಬೊಡ್ಚಿ ನನ್ನ ಲಿಂಬೆ ಚಮಚ ಓಟ ಬೋರ್ಡಿಗೆ ಬಾಯಿಡು ಚಮಚ ದೀವನು ಕೊಡಿಟ್ಟು ಲಿಂಬೆ ದೀವನು ಚಮಚ ಬಂಡ ನಿನ್ನ ಜೀವನದ ಸಾದಿ ಮಗ ಲಿಂಬೆ ಬಂಡ ಅಪ್ಪೆಮ್ಮನ ಮರ್ಯಾದಿ ತೀರ್ಥ ಬುರನ್ ಲೆಕ್ಕ ನಿನ್ನ ಜೀವನದ ಎಪ್ಪು ಬಣ್ಪುಣಂಚಿನ ಲಿಂಬೆ ಚಮಚ ಓಟದ ಮೂಲಕ ನಮ್ಮ ಜೋಕ್ಲೆಗೆ ಸಂಸ್ಕಾರ ಕಲ್ಪಣದಂಡ ಮಾತ್ರ ಬರ್ತದೆ ಐಕೆ ಸಾಂಸಾರಿಕ ಜೀವನ ಎಡ್ಡೆಡಬೋಡು ಎಲ್ಲಿ ಅಲ್ಲಡ ಯಾಪುಂಡು ಸಂಸಾರಡು ಬೊಡದಿ ಸುರುಸುರು ಕಟ್ಟಿದ ಲೆಕ್ಕ ಉಳಾಯಿ ಪಾತೆರೊಂದಿತ್ತು ಅಂಡ ಕಂಡನಿ ನೆಲ ಚಕ್ರದ ಲೆಕ್ಕ ನೆಲ ಜಾಲ್ಡು ಸುತ್ತೋ ಒಂದಿಪ್ಪು ಅವು ತೆಕ್ಕನಾಗ ಅಂದುಲ ತೆಕ್ಕುಂಡು ಮಿತ್ತು ಬೋದು ಪುಡಪುಣ ಪಟಾಕಿ ನಮ್ಮ ಇಲ್ಲದ ಪಟಾಕಿ ಆಯರವಲ್ಲಿ ಮಿತ್ತು ಬೋಯ್ ಬೆಟ್ಟು ಕಟ್ಟೆಲ್ಲ ಇಲ್ಲದಕ್ಲು ಕಿಟಕಿ ಓಪನ್ ಮಲ್ತು ಸೂಪೇರು ಫೋನ್ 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 ಪುಡಾಣ ಪೋಯರವಲ್ಲಿ ಮೈಪು ಸುಟ್ಟಿದ ಕಡ್ಡಿಯ ಒಂದಿಲ್ಲ ನಮ್ಮ ಕುಟುಂಬ ವ್ಯವಸ್ಥೆ
ಏರ ಫೇಸ್ಬುಕ್ ದಕ್ಲು ಬತ್ತು ನಮ್ಮ ಜೋಕ್ಲೇನು ಪೊಲಿತು ಒಂದುಲ್ಲೇರಿ ಓಡೆ ಮುಟ್ಟ ಮೈಪು ಸುಡಿದ ಕಡ್ಡಿ ಆಪನ ಬುಡ್ಡು ಮೈಪು ಸುಡಿ ಆಪನ ಬಂದುಲೆ ಆತನಗ ಅಗತ್ಯ ಚಂದ ಬತ್ತನ ಕಜವನ ಅಡಿತು ದಕ್ಕಿಯರ್ಲಾಪುಂಡು ಪೆದಂಬು ಬಾತಿರ್ನ ತಿರುಗಿದ ಪತ್ತಿಯರ್ಲಾಪುಂಡು ಐಕ್ಯ ನನ್ನತ ಜೋಕ್ಲಿಗೆ ಬೋಡಾಯಿನಿ ಕೌಟುಂಬಿಕ ವ್ಯವಸ್ಥೆದ ಬಗ್ಗೆ ನಮ್ಮ ಮನಸ್ಸನ್ನು ಗಟ್ಟಿ ಮಲ್ಪಡು ವಿಜ್ಞಾನ ಎಳೆದೆತ್ತ ಸಮಾಜ ಎಳೆದೆತ್ತ ಸಾಮಾಜಿಕ ಕಾಮನ್ ಸೆನ್ಸ್ ಇಜ್ಜಿಂದಾಂಡ ಪ್ರಯೋಜನ ಇಜ್ಜಿ ಐಕೆ ನಮ್ಮ ಇಲ್ಲಿ ಹಳ್ಳಿ ಇಡುಲ್ಲ ಈ ಕಲ್ಲಿನ ಏರು ಇಂಚ ಉಂತಾಯಿನಿ ಆಲೋಚನೆ ಅಲ್ಪಲೆ ವಾ ವಿಜ್ಞಾನ ಹಿಡಿದೆಲ್ಲ ತೀರುವ ಈ ನಮನೆ ಉಂತಾಯರೆ ಈತ ಮಲ್ಲ ಇಂಜಿನಿಯರ್ ನಕಲು ಪೂರ ಒಳ್ಳೆಯ ಗೀಜಗನ ಗೂಡುದಂಚಿನ ಗೂಡುಗಟ್ಟರ ನನ್ನಲ್ಲ ಆತಂಡ ಈತ ಮಲ್ಲ ಫುಡ್ ನ್ಯೂಟ್ರಿಷನ್ ನಕಲು ಅಕಲಿಗೆ ತೊಡ್ಡೋದ ಕೆಲೆಂಜಿದ ಲೆಕ್ಕ ನನ್ನಲ್ಲ ನೆಯ್ ಮಲ್ಪರ ಆತಂಡ ಪ್ರಕೃತಿಯೇ ಐಕ್ಯ ಪ್ರಕೃತಿ ದೇವರಿನ ತೂಲೆ ಐಕ್ಯ ದಾಂಪತ್ಯ ಜೀವನಕ್ಕೂ ಉಮಾಮಹೇಶ್ವರ ಮುಖ್ಯ ಇತ ಮದ್ಮೆದ ಮಂಟಪಡು ಡಿಗ್ರಿ ತೂದು ಎದುರು ಪಿರ ಉಂತಾವಣೆ ಕಂಡನೆ ಬಿ ಎ ಬೊಡೆದಿ ಎಮ್ಮೆ ಎಂದಂಡ ಎಮ್ಮೆ ದಾಳಿ ಎದುರುಂತು ಬಿ ಎದಾಯಿ ಪಿರವಡೆ ಬೋಳ ಅಂತ ಬಂಡ್ರೆ ಎದುರುಡು ಕಂಡನಿ ಪಿರವಡು ಬೊಡೆದಿಯೇ ಹೌದಾಯೇ ಅಕ್ಲಕ್ಲೆ ಎದುರು ಬೋಡು ಕಂಡನೆಗೆ ಬೊಡೆದಿ ನಿರಳಾದಿಪ್ಪೋಡು ಉಮಾಮಹೇಶ್ವರ ಕ್ಷೇತ್ರಡು ನಮ್ಮ ದೆತೊಂಡಾಯನ ಸಂದೇಶ ಕಂಡನೆಗೆ ಬೊಡೆದಿ ನಿರಳಾದಿಪ್ಪೋಡು ಉಂಡ ಬೊಡೆದಿನ ಇಲ್ಲದಕ್ಲಕ್ಕೆ ಸಾಮ್ಯಾನದ ಅಂಗಡಿ ಓಡುಂದಿಜ್ಜಿ ಬಲ್ಪಗು ಕಂಡನ ಮೋನೆಗೆ ದೊಂಬು ಪೂರ್ನಾಗ ನೀರೆಲ್ಲಿ ಪಿರ ಹೊಡಿಪುಂಡು ಕಂಡನಗೆ ಏತ ಕೋಟಿ ಸಂಪಾದನೆ ಇತ್ತಂಡಲ್ಲ ಆಧಾರವಾದ ಉಂತದು ಅವು ಎಡ್ಡ ಕೆಲಸಕ್ಕೆ ಉಪಯೋಗ ಆಪಲಕ್ಕ ತೂಪುಣವು ಬೊಡೆದಿನ ಜವಾಬ್ದಾರಿಗೆ ಐಕೋಸ್ಕರ ನೀರೆಲ್ಲಿ ಪಿರ ಹೊಡಿಪುಂಡು ಮಧ್ಯಾಹ್ನದ ನಡು ನೆತ್ತಿಗೆ ದೊಂಬು ಪೂರ್ನಾಗ ನೀರೆಲ್ಲಿ ಕಾರದಾಡಿ ಇಟ್ಟಿಪ್ಪುಂಡು ಕೆಲವುದಕ್ಲೆ ಮಧ್ಯಾಹ್ನ ಗೆಡ್ಡೆ ಸಂಪತ್ತಿಪ್ಪುಂಡು ಗ್ರಾಚಾರುಡು ಪೂರ ಕಳೆವಣ್ ಬೇರು ತಾಂಡಲ ಒಂಜಿ ಪೊರ್ತು ಉಂಡು ದಾಂಡಲ ಈರ್ನ ಒಟ್ಟುಗೆ ಹೆಜ್ಜೆ ಅದುಂತು ಬೆತ್ತಂದೆ ಫೇಸ್ಬುಕ್ ಕೂಡ ನನೊಂಜಿ ಕಂಡನೆ ನಾಡ್ಯರ ಪೋಪುಜಿ ಬಯ್ಯಾಡು ಕಂಡನ ಬೆರಿಕ ದೊಂಬು ಊರ್ನಾಗ ನೀರಲ್ಲಿ ಎದುರುಡಿಪ್ಪುಂಡು ಇರೆಗೆ ಪ್ರಾಯ ಅದು ದಾಲ ತೀರುಜಿ ನನಗ ಈರ್ನ ಕೈ ಪತ್ತದು ನಡಪ್ಪಾವೆ ಇಂದು ಉಮಾಮಹೇಶ್ವರನ ಒಂಜಿ ಸಂದೇಶ ನೀರೆಲಾದಿಪ್ಪೋಡು ದಯ ಸಪ್ತಪದಿ ಮೂರ್ತ ಬೇಗ ಅದು ಹಾಲ್ ಮಲ್ಲ ಇತ್ತು ಒಂಜಿ 70 ಪದಿ ಮಲ್ಪೊಳ್ಳಿ ಎತ್ತ ಇನ್ನು ವೀಡಿಯೋದಕ್ಕೆಲ್ಲ ಒಳ್ಳೆಯರು ಡ್ರೋನ್ ಕ್ಯಾಮರಾ ಉಂಡು ಒಂಜಿ ಎಲ್ಪ ಕೊಟ್ಟು ಕಾರ್ದಿವು ಒಂದು ಹೋಗುಣೆ ಪಂಚ ಪದ್ರಡರನಗ ವಿಶ್ಗಣಗ ಸರಿ ಆಪುಂಡು ಎಲ್ಪ ಬತ್ತಾನ ಹೌದಾಯೇ ಸಪ್ತಪದಿ ಯಾವಡು ಜೀವನ ಬಂಡ ಒಂಜಿ ವೃತ್ತ ಬಂಡ 350 ಡಿಗ್ರಿ 350 ಡಿಗ್ರಿಡ್ ಭಾಗಿಸ ಒಂದೇ ಪೋಪುಣ ಒಂಜಿ ಸಂಕೇತನಂಡ ಅವು 7 ದಾಂಪತ್ಯ ಜೀವನಕ್ಕೆ ಕಾಲದಿ ನಡೆದವಕ್ಕ ಭಾಗಾಯರ ಬಲ್ಲಿ ನಮ ಐಕ್ಯ ಸಪ್ತಪದಿ ಬಣ್ಪುಣಂಚಿನ ಇಪ್ಪುಣಿ ಇಂದು ಪೂರ ನನತ ಜನ್ರೇಷನ್ಗೆ ನಮ್ಮ ಕೊರ್ಜ ಅಂದಾಂಡ ಬಂದುಲೆ ಬಜಿ ವಿಜ್ಞಾನ ಸಮಾಜಡು ಆತೆಟ್ಟು ಮಾತ್ರ ಆಪು ಐಕೆ ಪತ್ತನೇ ಕ್ಲಾಸ್ ಟೀಚರ್ ಬತ್ತನ ಹಿರಿಯರಿಗೆ ಭಾಷೆ ಇಲ್ಲದವ್ರು ಮೊನ್ನೆಯಿಂದ ರಿವಿಷನ್ ಮಾಡ್ತಾ ಇದ್ದೇನೆ ನಾನು ಕನ್ನಡ ಪಾಠದಲ್ಲಿ ಯಾವುದು ಪ್ರಬಂಧ ಬರ್ತಾ ಉಂಟು ತೆಂಗಿನ ಮರ ಬರ್ತಾ ಉಂಟು ಈ ವರ್ಷವು ಬಂದರೆ 10 ಮಾರ್ಕ್ ಧರ್ಮಕ್ಕೆ ಆಗ್ಲಿಲ್ವಾ ಕಲೀಲಿಕ್ಕೆ ಸಂಕಟವ ನಿಮಗೆ ಈ ವರ್ಷವು ಕೊಟ್ಟರೆ ಒಂದು ವೇಳೆ ತೆಂಗಿನ ಮರ ಜೋಕ್ಲಿಗೆ ಅಂದು ವಿಷಯ ಅಂದು ಟೀಚರ್ ನಿರೂಪಣ ಆಣಿ ಬಯ್ಯಕ್ಕೆ ಸಿಟ್ಔಟು ಚೀಲಾದೀನಿ ಪೂರ ಜೋಕ್ಲು ತಾರದ ಮುದೇಲಿಗೆ ಹೋಯ್ನಿ ಪೋದು ರಪ್ಪುಸ್ತಕಡು ಬರೆಯರ ಸುರು ಮಲ್ತ ಚೀಂಕ್ರು ಮಡಲ್ ಚಪ್ಪರಿಂಗೆ ಚೆಪ್ಪು ಚಿಪ್ಪಿ ಬೊಂಡ ಬಣ್ಣಂಗಾಯಿ ತಿರುತದ ಉದಾಳು ಉಂಟ ಪೂರ ಬರೆತ್ತ ಮಣದನೆ ಬಲ್ಪು ಕೊಂಚೊಂಜಿ ತಾರಾಯಿ ಕಳೆ ಒಂದು ಬೋಯರಿಗೆ ಚೀಲಾಡ್ದಿ ಒಂದು ನೆಂಪಾಯರೆ ಪಕ್ಕ ಪರೀಕ್ಷೆ ಒಳಗೆ ಪೋಣಗಣಿ ಕೈವಾಸೆ ತಂದುಲ್ಲಿರು ತೆಂಗಿನಕಾಯಿ ಕ್ವಶನ್ ಪೇಪರ್ ಬುಡಪ ತೂಪೇರು ಕುದುರದ ಕೆಲದಕ್ಕೂ ಟೀಚರ್ನು ಮಳೆ ಎತ್ತು ಎರಸರು ಮಲ್ತ ಕರ್ಮ ಇರ್ನ ಕೋಡ ಇಡೀ ತಾರದ ಮುದ್ದೆ ಎಲ್ದಿರ್ತೇನೆ ಅಂಡ ಒರಿ ದಾಲ ಮಂಡೆ ವೆಚ್ಚಜ್ಜಿ ಅಂತ ಬರೆಯ ಒಂದು ಲೆಗೆ ಹಾಯ್ ಬರೇನೇ ಐತಿ ಕುದುರೆ ಒಂದು 4 ಕಾಲಿನ ಪ್ರಾಣಿ ಕುದುರೆ ಅತ್ಯಂತ ವೇಗವಾಗಿ ಓಡುವ ಪ್ರಾಣಿ ಕುದುರೆಗೆ ಹುರುಳಿಯನ್ನು ತಿನ್ನಿಸುತ್ತಾರೆ ಕುದುರೆಯ ರೇಸ್ ಮಾಡುತ್ತಾರೆ ಕುದುರೆಗೆ ಗಾಡಿ ಕಟ್ಟಿ ಓಡಿಸುತ್ತಾರೆ ಕುದುರೆ ñಕ್ಕಂತ ತೊರಿಪಿದ್ರೆ ಸತ್ತೇ ಹೋಗ್ತದೆ ಕುದುರೆ ವೇಗವಾಗಿ ಓಡಬಾರದಾದರೆ ತೆಂಗಿನ ಮರಕ್ಕೆ ಕಟ್ಟಿ ತೆಂಗಿನ ಮರ ಎಂದರೆ ಎಂದು ಮುಕ್ಕಾಲು ಒಂಜರ ಪುಟವರಿ ಯಾಕೊತ್ತುಂಟು ಪೂರ ಪ್ರಬಂಧ ತಿದ್ದಿಯರ್ದಂಡ ರಿಸಲ್ಟ್ ಬಣ್ಣಗ 2 ವರ್ಷ ಅವು ಐಕ್ಯ ಬಣ್ಪುಣಿ ಸಾಮಾನ್ಯ ಜ್ಞಾನ ನನ್ನತ ಜೀವನ ಶಿಕ್ಷಣ ಇಜ್ಜಿಂದಾಂಡ ನನ್ನತ ಕಾಲಡು ಗದಾಯ ಬಂಡ ನಮ್ಮ ಕಾಲಡು ಒಂಜಿ ಉಮಾಮಹೇಶ್ವರ ದೇವರಿಗೆ ಬ್ರಹ್ಮಕಲ ಶಾವೊಂದುಂಡು ಬಣ್ಪುಣ ನಮ್ಮ ಸಂತೋಷ ಆತಿ ನಮ್ಮ ಕಾಲಡು ನಂಗೆ ಕೊಂಚ ಅವಕಾಶ ಕೊರಿಯತ್ತ ತಗೊಂಡ ಎಲ್ಲಂಜಿ ಬುಡಿಯರಗೊಂಡು ಪೂರ ಬುಡ್ದು ಪೋಯರುಂಡು ಪೋಣಗ ಮಿತ್ತು ಪುಗೆ ಮಾತ್ರ ಬೋಪುಣಿ ಆಧಾರ್ ಕಾರ್ಡ್ ವೋಟರ್ ID ಪಾನ್ ಕಾರ್ಡ್ ATM ಕಾರ್ಡ್ ಬಂಗಾರ ಓಲ ಬೋಪುಜಿ ಮಗಳು ಬರುವಳು ಮನೆಯವರೆಗೆ ಬಂಧುಗಳು ಬರುವರು ಬೀದಿವರೆಗೆ ಮಗನು ಬರುವನು ಮಸಣದವರೆಗೆ ಕಡೆಗೆ ನೀನು ಒಂಟಿ ಚಿತೆಗೆ ಆತನಗೆ ಮಿತ್ತು ಉಮಾಮಹೇಶ್ವರ ದೇವಿಯರು ಲಯಕರ್ತೆ ಉಂತೊಂದು ಕೇಣಬೇರಿಗೆ ನರಮಣಿ ಆದ ಕಡಪುಡ್ದೆತ್ತ ಎಂತ ಬಿಟ್ಟು ಬಂದಿದ್ದಿ ಎಂತ ಕೊಟ್ಟು ಬಂದಿದ್ದಿ ನಾನು ಬಿಟ್ಟು ಬರಲಿಲ್ಲ ಕೊಟ್ಟು ಬರಲಿಲ್ಲ ಕೆಟ್ಟು ಬಂದಿದ್ದೇನೆ ಬಂಡ ಜುಟ್ಟು ಬತ್ತಬೇಕು ಐಕೆ ದೇವರ ಬನೋಡಿಗೆ
ನಿನ್ನ ಬಾಲ್ಯನ ಎಡ್ಡೆ ರೀತಿ ಹಿಡಿದೆತ್ತ, ಜವನಾಟಿಗೆ ಎಡ್ಡೆ ರೀತಿ ಹಿಡಿದು ಮಲ್ತ, ಬ್ರಹ್ಮಕಲಶಕ್ಕೂ ಪೂರ ಎಡ್ಡೆ ಶ್ರಮದಾನ ಸೇವೆ ಮಲ್ತ, ಮದ್ಮೆ ನಡೆದಕ್ಕ ಬಡದಿನ್ಲ ತೂಂಡ, ಒಟ್ಟಿಗೆ ಅಪ್ಪೆಮ್ಮಣ್ಲ ತೂಂಡ, ನಿಕ್ಕ ನನತ್ತ ಒಂಜಿ ಜನ್ಮ ಉಂಡುದಾಂಡ ಐಡ್ದಲ ಎಡ್ಡೆ ಜಾಗೆಡ್ ಕೊರ್ಪೆ ಅಂದು ದೈವ ದೇವರನ್ನ ಶಿಫಾರಸದ ಮಿತ್ತು ಆ ದೇವರ ಕೊರಡತ್ತಂದೆ ಲಗಾಡಿದೆತ್ತ ಮಗ. ಬುಕ್ಗೆ ಫೇಸ್ ಮಲ್ಪಣ ಟ್ರಾಯಡು ಫೇಸ್ಬುಕ್ ಕುಡಿತ, ಅಪ್ಪೆಮ್ಮನ ಲೋಡ್ ಡೌನ್ ಮಲ್ಪಣ ಬಿಡ್ದು ಡೌನ್ಲೋಡ್ ಮಲ್ತ, ಸೆಟಪ್ ಆಪಣ ಪ್ರಾಯಡು ಅಪ್ಸೆಟ್ ಆಯ, ಮದ್ಮೆ ಪೆಟ್ಟಿಗೆ ಸೀದಾ ಬಡಿದಿನ ಪಾತ್ರ ಕೆಂಡದು ಸೀದಾ ಪೋಯ, ಮರ್ಮಲಾದ ಬೋದು ಮಾಮಿ ಸಮ್ಮಲನ ಬಿದಾಯ ಬಾಡಿಯ, ಜೀವಪ್ಪಣ ಕೊಂಚ ಮಾತ್ರೆ ಕೊಂಡದು ಗೊತ್ತುಜ ಜ್ವರತ್ತ, ಸೈತ್ ನಡೆದು ಬಕ್ಕದಾನೆ ಮಂಡ ಬೊಜ್ಜದಾನಿ ಎನ್ನ ಮಲ್ಲ ಮಗನ ಲೆಕ್ಕೊಡು ಲಾಡಿಪ್ಪಾಡು, ಎಲ್ಲಿಯ ಮಗನ ಲೆಕ್ಕೊಡು ಹೋಳಿಗೆಪ್ಪಾಡು, ಹಿಡಿದು ಎಲ್ಲಿಯ ಲೆಕ್ಕೊಡು ಮೈಸೂರು ಪಾಕಿಪ್ಪಾಡು ತೊಟ್ಟೆಡು ದಿಂಜಿ ಅದು ಕೊರಿಯ. ಮಧ್ಯಾಹ್ನ 1 ಗಂಟೆಗೆ ಪಿಂಡ ಬಿದಾಯಿ ದಿನಾಗ ಕಕ್ಕೆ ಬತ್ತನ ತೂದ್ದಾನೆ ಮಂಡ, ಅಮ್ಮೇರು ಬತ್ತೀರು ಅಜ್ಜಿಯರು ಬತ್ತೀರು, ಅಜ್ಜಿಲ ಬತ್ತೀರು ಒಟ್ಟಿಗೆ ಹತ್ತೀರು, ಕಕ್ಕೆಡು ತೂಯತ್ತ ಅಪ್ಪ ಅಮ್ಮನ ಈ ಜೀವಡಿಪ್ಪುಣಗ ತೂಯ್ಜಿ ಅತ್ತ ಕಲ್ಪಾವೆ ನಿಕ್ಕ ಪಂಡದು ಇಂಚಿತ್ತನ ಯುದ್ಧ ಭೂಮಿಡ, ಬರಗಾಲ ಪ್ರದೇಶಡ, ಒಣಸಿಜ್ಜಾನಂಚಿನ ಪ್ರದೇಶಡ ಜನ್ಮ ಕೊರ್ನೆಡ್ದು ಬಕ್ಕ ಯಾನು ವಾಜನ್ ಮಡು ಮಲ್ತನ ಪಾಪ ಪಂಡದು ಮಂಡೆ ವೆಚ್ಚ ಮಲ್ಪುನಿಡ್ದು ಬ್ರಹ್ಮ ಕಲಶ ಹಿಡ್ದಾಯ್ದಕ್ಕ ದೃಢ ಕಲಶ ಅಂದೊಂಜುಂಡು ಒಂದುಲೆ ದೇವರು ಕೊರ್ನ ನರಮಾಣ್ಯ ಜನ್ಮನು ಆಯ್ನಾತ ಉಪಕಾರ ಮಲ್ತದು ಆಜಿಂದ ಉಪದ್ರ ಮಲ್ಪ ಅಂದ ಲೆಕ್ಕ. ನಮ್ಮ ಅಪ್ಪಮ್ಮನ ಪೊರ್ಲುಡೆ ತೂವೊಂದು ಸಂಸಾರನ ಗಟ್ಟಿ ಮಲ್ಪೊಡುಂದಾಂಡ ನಂಕು ಬೋಡಾಪುನ ಒಂಜೇ ಒಂಜಿ ಸಂದೇಶ, ದೇವರ ಮನೆ ಇದು ಈ ಜಗವೆಲ್ಲ, ಬಾಡಿಗೆದಾರರು ನಾವುಗಳೆಲ್ಲ ಎಲ್ಲಂಜಿ ಆರೆಗೆ ಬಾಡಿಗೆ ಕೊರಿಯರ ಪೋಣಗ ತಿರ್ಗದು ಬರ್ತದೆ ಎಮ್ಮೆಲ್ಲೆನ ಲೆಟರ್ ಕೊನೆಯರ ಆಪುಜತ್ತ ಇನ್ಫ್ಲುಯೆನ್ಸ್ ಮಲ್ಪರ ಆಪುಜತ್ತ. ನಿಮ್ಮೂರಿನ ಸುದ್ದಿ ಕಾರ್ಯಕ್ರಮಗಳ ವರದಿಯನ್ನ ನಾವು ಬಿತ್ತರಿಸಲಿದ್ದೇವೆ. ಈ ಕೆಳಗಿನ ನಂಬರನ್ನು ಸಂಪರ್ಕಿಸಿ.